ವೀಕ್ ಡೇಸ್ ಎಲ್ಲ ಶಾಪಿಂಗ್ ಒಂದುಂಡು ನಾನು ಇಂದೊಂಜಿ ಟೀ ಶರ್ಟ್ಗೆ ತೊಂಡೆ ಮಸ್ತ್ ಇಷ್ಟ ಸಾಯಿ ಒಲ್ಲೆ दादा भले ಏನಾಗಿದೆ ಅಂದಿತ್ತಪ್ಪ ಅವನು ಫೈದೆ ಅಂದತೆ ಅವನು ತಿಗ್ಗದ ಬಕ್ಕ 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 ದಾದೆ ಪಾಪ ಏನ ಈರ್ ಪೋಯಿನ ಅವಳು ಟ್ಯಾಕ್ಸ್ ಪಾಡಂದೆ ಪಿರ ಬರ್ಪರೆ ಅವು ಲಬೋ ಮಾನ್ಸ್ಟರ್ ಬರ್ಚವ ಅಗ್ಲಿ ಟಾಯ್ ಮಮ್ಮಗೆ ಇಷ್ಟ ಅಲ್ಲೇ ಮಲ್ಲಪ್ಪ Take Sai. Give me, I'll hold that. So can I taste one today? Sure. Mama first. So can I taste one? ಇಲ್ಲಡಿನಿ ನಾಗರ ಪಂಚಮಿ ಸ್ಪೆಷಲ್ ಮಂಜಲ್ದಿರತ್ತೆ ಅಡ್ಡೆ ಎಂಕಲ್ನ ಇನಿ ಪಿರ ಶಾಪಿಂಗ್ ಕಂಟಿನ್ಯೂ ಒಂದುಂಡು ರಕ್ಷಾಬಂಧನದ ಮುರಣಿ ದಾಲ ತಿಕ್ಕದಚ್ಚಿ ಅಂಚಿತ್ತ ಪಿರ ಬಯ್ಯನಾಗ ಬತ್ತ ಎಂಕಲ್ ಇನಿ ನಾಗರ ಪಂಚಮಿ ಇಲ್ಲಡ್ ಪುರ ಪೂಜೆ ಪುರ ಅದು ಮಂಜಲ್ದಿರತ್ತೆ ಅಡ್ಡೆ ಮಲ್ತಿತ್ತೀರಮ್ಮ ಸೋನಿ ಬಾಬಿ ಮಂಜಲ್ದ ಇರೆ ಊರುಡ್ದು ಪತ್ತೊಂಬತ್ತಿತ್ತೀರ ಅಂಚ ಐತ ಅಡ್ಡೆ ಅದಿತ್ತಂಡು ಅಂಚಿತ್ತೆ ಬಯ್ಯನಾಗ ಶಾಪಿಂಗ್ ಬತ್ತ ಸಾಯಿಲ್ಲ ಏನ ಸಾಯೋ ಕರ್ಬು ಜ್ಯೂಸ್ ಪಲ್ಲೆ ಹಾಯ್ ನಮಸ್ಕಾರ ಮಾತಿರಗ್ಲ ಇನಿ ಥರ್ಸ್ಡೇ ಅಂಚ ನಮ್ಮಿತ್ತ ಒಂತೆ ಶಾಪಿಂಗ್ ಮಲ್ಪುಗ ಪಂಡದು ಸಿಟಿ ಸೆಂಟರ್ ಬತ್ತ ಆಲ್ಮೋಸ್ಟ್ ಏನಪ್ಪ ಅನ್ಪಿನಿ ಪಾರ್ಕಿಂಗ್ ಎಂಟರ್ ಅವಂದುಲ್ಲ ದಯಪಂಡ ನನ್ನ ಒಂಜಿ ವಾರಡ್ ರಕ್ಷಾಬಂಧನ ಉಂಡು ಅಂಚ ಐತ ಶಾಪಿಂಗ್ ಅಂಚ ಬತ್ತಡೆ ತೂವೋಡು ದಾದ ತಿಕ್ಕೊಂಡು ಪಂಡದು ದಾದ ಪಂದು ಡಿಸೈಡ್ ಮಲ್ದಜ ದಾದಾಗೆ ತೊನ್ನು ಪಂದ ತೂವೋಡು ಅಂಚ ಅಂಚನೆ ಎಲ್ಲ ಪಿರ ಹೇಮಕ್ಕನಲ್ಪ ಕಾಂಡೆ ಬ್ರೇಕ್ಫಾಸ್ಟ್ ಉಂಡು ಪಜಾಮ ಪಾರ್ಟಿ ಅಂಚ ಅಡೆ ಪೋಪಿನೆಲ್ಲ ಪ್ರೋಗ್ರಾಮ್ ಉಂಡು ಸೊ ಅಂಚ ಮುಲ್ತುರ್ದು ಅಂತ ಬೇಗ ಪೋಡು ನಮ್ಮ ಬೇಗ ಪೋಂಡಲ್ಲ ಜೆಪ್ಪುನ್ ಲೇಟ್ ವೀಕೆಂಡ್ ಫಿಲ್ಮ್ ಪೂರ ತೂದು ಮತ್ತೆ ಸಾಯಿ ಉಲ್ಲೇರ ಸಾಯಿಗೆ ಕೋಪ ಒಯ್ದುಂಡು ಎಣ್ಣೆರಿಯ ಹಾಂ ಯಾನೊಂಜಿ ಆಕ್ಸೆಸರಿ ಶಾಪ್ ಹೋಗಿ ಬತ್ತೆ ಮಸ್ತ್ ಶೋಕ್ ಉಂಡು ಮುಲ್ ಆಕ್ಸೆಸರೀಸ್ ಪೂರ ಆಫರ್ಲ ಒಂದುಂಡು ಅದನ್ನು ತೂಕದ ದಾಂಡಲ್ಲ ಗೆತನುಗ ರಡ್ಡ್ ಚೂಸ್ ಮಲ್ತದೆಯಾ ರಡ್ಡತ್ತು ಮೂಜಿ ನಾನು ಒಂದು ಶಾಪ್ ಕೆಲವು ಆಕ್ಸೆಸರೀಸ್ಗೆ ತೊಂಡೆ ಶೋಕ್ ಉಂಟು ಇಲ್ಲ ಪೋತೋ ಜಬೆ ಆಂಡ ನೆನಪಾಂಡ ಅಜೆಂಡ ತೂಕ ಯಾನು ಅರ್ಮನಿದ ಉಲ್ಲ ಅರ್ಮನಿ ಎಕ್ಸ್ಚೇಂಜ್ ಹೆಂಗೆ ಕೊಂಚ ಬ್ಯಾಗ್ ಇಷ್ಟ ಹಂಗೆ ತೊಂಡೆ
ಏನು ಇಲ್ಲಕ್ಕೆ ಪೋ ತೋಜಾವ ಈ ಜನ ಎಲ್ಲೇ ತೋಜಾವ ಹೆಂಗೆ ಮಸ್ತ್ ಬಣ್ಣ ಮಸ್ತ್ ಇಷ್ಟಾಂಡ್ ಅಂಚ ಹಾಗೆ ತೊನ್ನಿ ಆಯ್ತು ಸೇಮ್ ಇಂದುವೆ ಬಟ್ ಒಂಥರ ಬ್ರೌನ್ ಇಂಚ ಕಲರ್ ಪೂರ ಶೋಕೊಂಡು ಬೊಕೊಂಜಂಕಿಂದು ಇಷ್ಟಾಂಡು ಇಂದು ಆ್ಯಕ್ಚುಲಿ ಅಂಡ್ ಆಲ್ರೆಡಿ ಉಂಡು ಒಂದು ಕಲರ್ ಮಸ್ತ್ ಶೋಕೊಂಡಿಂದುಲ್ಲ ಒಂದು ಕಲರ್ ಆಲ್ರೆಡಿ ಏನಾಡ ಉಂಡು ಅಂಚ ಸಾಗರ್ ಬೊಡ್ಚಿ ಪಂಡಿರ ಅಂಚೆಂದೆನ್ ಗೆತ್ತೊಂದು ಜವೆನ್ ಗೆತ್ತೊಂಡು ದಯಪಂಡ ಅವು ಪೂರ ಸಾರಿ ದೊಟ್ಟಿಗೆಲ್ಲ ಯೂಸ್ ಮಲ್ಪರ ಹಾಕೊಂಡು ಮಸ್ತ್ ಚೋಕೊಂಡು ಕಲೆಕ್ಷನ್ಸ್ ಪೂರ ಒಂದು ಸೇಮ್ ಎನ್ನ ವಾಚ್ ಇಲ್ಲ ಸೇಮ್ ಎಕ್ಸ್ ಅರ್ಮನಿ ಮ್ಯಾಚಿಂಗ್ ಶಾಪಿಂಗ್ ಆಂಡ್ ಬೈದಿನಿ ಬೇತೆಗೆ ಬಟ್ ಎಂಕಿಷ್ಟ ಅದಕ್ಕೆ ತೊನ್ನಿ ಇಟ್ಸ್ ಓಕೆ ಇತ್ತೆ ನಾನು ಬೆವರ್ಲಿ ಹಿಲ್ಸ್ ಶಾಪ್ ಉಡುಲ್ಲೆ ರಕ್ಷಾಬಂಧನಾಗ ಗಿಫ್ಟ್ ಕೊರ್ರೆ ಅಕ್ಕನಕ್ಲೆ ಪೂರದ ದಂಡಲ್ಲ ತಿಕ್ಕೊಂಡ ಬಂದು ಚೆಕ್ ಮಲ್ತೊಂದುಲ್ಲೆ ಕೆಲವು ಬ್ಯಾಗ್ ಫೈನಲೈಸ್ ಮಂತೆ ನನ್ನಲ್ಲ ನಾಡೊಂದುಲ್ಲೆರ ನ್ಯೂ ಪೀಸ್ ಉಂಡ ಅಂತ ಪಂಡ ಡಿಸ್ಪ್ಲೇಡ್ ಇತ್ತೇನೆ ಚೂಸ್ ಮಲ್ತದು ನ್ಯೂ ಪೀಸ್ ಉಂಡ ಚೆಕ್ ಮಲ್ತೊಂದುಲ್ಲೆರ ತೂವಡು ಓ ವಾಂಡಲ್ಲ ಇಷ್ಟ ಅಂಡ ಹೆಂಗೆ ಕೊಟ್ಟು 5 ಪೀಸ್ ಬೋರ್ಡ್ ಸೊ ತೊಂದಿಲ್ಲ ತೂಕ ದಾದ ತಿಕ್ಕೊಂಡು ಪಂಡದು ಶೋಕ್ ಕಲೆಕ್ಷನ್ಸ್ ಉಂಟು ಇಂಕ ಮೊಕ್ಕಲ್ನ ಟೀ ಶರ್ಟ್ ಪೂರ ಮಸ್ತ್ ಇಷ್ಟ ಬ್ಯಾಗ್ಸ್ ಲೆಂಡ ಉಂಡು ಮಸ್ತ್ ಇಷ್ಟ $40% ಆಫರ್ ಪಾಡ್ದಿರ ಉಂಡ ಜಗುತ್ತುಜ್ಜಿ ಬ್ಯಾಗ್ ದಮಿತ್ತ ಎನ್ನ ಇನ್ನಿತ್ತ ಔಟ್ಫಿಟ್ ಬ್ಯಾಗಿ ಪ್ಯಾಂಟ್ಸ್ಲ ಕ್ರಾಪ್ ಟಾಪ್ಲ ಶೂ ಪಾಡೊಂದಿಂದ ಪಂಡ ಸಿಟಿ ಸೆಂಟರ್ ಬಂದಾಗ ಬೇತೆ ಸ್ಯಾಂಡಲ್ಸ್ ಅವರ್ಡ್ ಏನ ಬೇತದಲ್ಲ ಪಾಡ್ರೆ ಅಪ್ಪಜಿ ಬಂಗ ಹಾಪುಂಡು ನಡಪೆರೆ ಮಸ್ತ್ ನಡಪೆರೆ ಉಂಡು ಮೂಲು ಅಂಚನ್ನ ಇನಿ ಚಾಲ್ಸೆನ್ ಕೀತದ ಬ್ಯಾಗ್ಲ ಪಿದೈ ಬೈದುಂಡು ಏತು ಒಂಜಿ 7 months ಆಂಡ ಅಂದ ಏನು ಮಲೇಷ್ಯಾಡ್ಗೆ ತೊಂದಿನ ಸೊ ಅವೆಲ್ಲ ಪಾಡೊಂದ ಟ್ರೋಲಿ ಫುಲ್ಲು ಶಾಪಿಂಗ್ ಆಂಡ ಹೆಂಗೆ ಸಾಕಾಂಡು ಹೊರ್ತಿಗೆ ದಯಪಂಡ ಸಾಗರ್ಲ ಸಾಯಿಲ್ಲ ಏನಾರ ಡ್ರಾಪ್ ಮಲ್ತು ಪೋಯಿನಾರೆಗ ಪಾರ್ಕಿಂಗ್ ಬಂದಾಗ ಸಾಗರ ಕಾಲ್ ಬತ್ತಂಡ ಅಂಚ ಆರೆ ನಾನು ಡ್ರಾಪ್ ಮಲ್ತದ್ದು ಪೋಯರ ಇತ್ತೆ ಬೈದೇರು ಸಾಯಿಲ್ಲ ವೇಟ್ ಮಂತಂದುಲ್ಲೆ ಈತ ಶಾಪಿಂಗ್ ಆಂಡ ಯಾನ್ ನೋಡ್ತಿ ಐತೀನಿ ದಯಪಂಡ ಎಕ್ಕಡ್ ಬೈದಿನ ಎಂಕಲ್ ಒಟ್ಟಿಗೆ ಶಾಪಿಂಗ್ ಮಲ್ಪುಗ ಪಂಡದ ಇಡೆ ಬತ್ತದ ರೀಚ್ ಆನಾಗ ಸಾಗರ್ಗ ಆಫೀಸ್ದ ಕಾಲ್ ಬತ್ತಂಡ ಅಂಚ ಆರ್ಪೋಯರ್ ಆರ್ಲ ಸಾಯಿಲ್ಲ ಅಂಚ ನೋಡ್ತಾ ಇರ್ತೀನಿ ಅಂಚ ಟ್ರೋಲಿ ಪತ್ತೊಂದು ಫುಲ್ ಶಾಪಿಂಗ್ ಆಂಡನ್ನ ಈಸಿ ಆಂಡಿದ್ದಿಂದ ಏರ್ ಕೈಟ್ ಬತ್ತೊಂದು ತಿರ್ಕೊಂಡು ಸಾಯಿ ದೂರ ಹೋಗಿ ನೀರೇ ನನ್ ಬಿಡ್ದು ಅಮ್ಮ ಫುಲ್ ಶಾಪಿಂಗ್ ಮಾಡ್ತಂದು ಬರ್ತೀನಿ ಸಾಗರ್ನ ಕಾರ್ಡ್ ಸರಿ ಸ್ವೈಪ್ ಮಲ್ತ ಇರ್ನ ಕಾರ್ಡ್ ಸರಿ ಸ್ವೈಪ್ ಆಂಡವೇ ಇಂಪಲ್ಸಿವ್ ಶಾಪಿಂಗ್ ಎನ್ನ ಏನಿತ ಕೆಲವು ಪೂಜಿ ಸಾಯಿರೇಗ